ಹಾಯ್ ಬಕ್ಕ ಮಾತೆರ್ಲೆಂಚೆಲ್ಲರು ಚಾ ಪರಿಯರೆ ಯಾನಿನಿ ಒಂಜಿ ಉಪನಯನ ಪೋಯಿಂದು ಪಿದಾಡ್ ನಂದಾಜಿ ಮಲ್ದೆ ಪೋಯ ಉಪನಯನಗು ಬಕ್ಕ ಇದು ಉಪನಯನದ ದಾದ ಗೊತ್ತುಂಡೆ ಉಪನಯನದ ನಿಕ್ಲಿಗೆ ನಾನು ದುಂಬೊಂಜಿ ಉಪನಯನದ ಪಾಡ್ದೆ ಫುಲ್ಲು ಇತ್ತ ಖಾಲಿ ನಮ್ಮ ಒಂಚೂರು ಜಸ್ಟ್ ಜನ ಎತ್ತುಳ್ಳಿರು ಹೆಂಚಿನ ಸಂಗತಿ ಓಲು ಪಂಡದ ಪುರ ತೋಚ್ಪವೆ ಪನ್ನಾಗ ಓಲ್ ಪನ್ನಾಗ ಊರು ಬಂಟಕಲ್ಲು ಪಂತೇರು ಅಂಚ ನಮ್ಮ ಪೋದು ಬರ್ಕತೆ ಅಂಚಂಡ ಪಿದಾಡ್ಗನ ತುಲೆ ಇತ್ತು ಉಪನಾನು ಪಿದಾಡಿ ಅಂಕುಲು ಯಾಲನ್ನ ಮಗಲ್ಲ 2 ಜನ ಅಕ್ಕನ ಮಗಲು ಬೊಕ್ಕ ಪ್ರತೀಕ್ಷ ಬೊಕ್ಕ ಅಂಡ ಬರ್ಪೆ ಪಂಡೋಲು ಗೊತ್ತುಜ್ಜಿ ಅಲ್ಲೇ ಬೇಲೆಂಡು ಅಂಚ ಪೋತೋಲು ನಮ್ಮ ಪೋಯತ್ತ ಅಂಚಂಡ ಉಪನಯನಗು ಬೆದ್ರಾ ಬತ್ತದ್ದು ಶ್ರೀದೇವಿ ಬಸಟ್ಟು ಕುಲ್ಯ ಒಂದು ಬೆಳ್ಮನಗೆ ಹೋಗ್ತೀನಿ ಬೆಳ್ಮನೋಡ್ದು ಬೊಕ್ಕ ಬಂಟಗಲ್ಲಿಗೆ ಬೇತು ಬಸಟ್ಟು ಕುಲ್ಲೋಡು ಇತ್ತ ನಮ್ಮ ಭತ್ತು ಮುಟ್ಟ್ಯ ಜನಿವಾರ ಪಾಡ್ನ ಕಾರ್ಯಕ್ರಮ ಆತನು ಬಾಕಿದ ಬುರೋಣು ಒಂದು ಬಂಟಕಲ್ಲದ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಭಾರಿ ಶೋಕದ ದೇವಸ್ಥಾನ ಅಂಚನೆ ಎಡ್ಡೆ ಕಲೆಕಾರಣಿಕದನ್ನು ಪನ್ಪೇರು ಬೊಕ್ಕ ನೆತ್ತ ಬಗ್ಗೆ ನನ್ನವರ ವಿಡಿಯೋ ಮಲ್ಪೊಡುಂದುಂಡು ಐತ ಬಗ್ಗೆ ಕರೆಕ್ಟ್ ತೆರೀದು ಅಂಡ ಈತ ತುಲೆ ಒಂದು ತಜ್ಬ ಒಂದುಲ್ಲೆ ಭಾರಿ ಶೋಕುಂಡು ದೇವಸ್ಥಾನ ಮಾರ್ಗದ ಬರೀಟೆ ಉಂಡು ದೂರದ ಅಲಪುವಾರೆಗಚ್ಚಿ ಬಂಟಕಲ್ಲಡೆ ತುಲೆ ಒಂದು ಇತ್ತು ಅಂತ ತೋಜವೆ ದೇವಸ್ಥಾನದ ಸುತ್ತ
ಬರ್ಕೊಂಜಿ ಯಾನಿನಿ ಪೂರ ವೀಡಿಯೋ ಪಾಡೊಂದುಜ್ಜಿ ಒಂತೆ ವೀಡಿಯೋ ಪಾಡೊಂದುಲ್ಲೆ ನಾನು ಮುಡಿ ತುಮ್ಮನ ಪೂರ ಎಲ್ಲ ಉಂಡು ಅವು ಎಲ್ಲ ಪಾಡುವೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದು ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಾಕಿದ ವೀಡಿಯೋನ ಎಲ್ಲ ತೂಕ ಬಾಯ್.